ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲಾರು ಮಾತೆರ್ಲ ಕುಸಿಟುಲ್ಲಾರ್ ಅಂದೆನ್ನುವೆ. ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್, ಈ ಆಟಿ ತಿಂಗೊಲುಡು ನಮಕ್ ಮಸ್ತ್ ಎಂಜಿನನ್ಲ ತಿನ್ಕ ಪಂದ್ ಪೂರ ಆಸೆ ಆಪುಂಡು. ಇಂಚಿನಲ ಅವು ಬೆಚ್ಚ ಈ ರೊಟ್ಟಿಲ ಕೋರಿ ಸುಕ್ಕಲ ಪೂರ ಉಪ್ಪೊಡು ಉಂದಾಪುಂಡು ಅದೇ. ಬೊಕ್ಕ ಅಪ್ಪಲ ಸೆಂಡಿಗೆ ಬೊಕ್ಕ ಈ ಗುಜ್ಜೆದ ಚಂಗುಲಿ ಪೂರ ಮಲ್ತ್ ತಿನ್ಪುನು. ನಮ ದುಂಬು ತೂಲೆ, ಗುಜ್ಜೆದ ಚಂಗುಲಿ ಮಲ್ತ್ ತಿನ್ನೊಂದಿತ್ತ. ಭಾರಿ ಬರ್ಸಾತೆ, ಒಂಥರ ಶೀತಲ ಕಫ ಗಟ್ಟಿ ಕಟ್ಟುದುಂಡು. ಅಂಚ ಪಂಡದ್ದು ಆಸ್ಪತ್ರೆಗೆ ಪೋಡುಂದಿಜ್ಜಿ, ದಾಯೆ ಗೊತ್ತುಂಡೆ? ಎಡ್ಡೆ ಮುಂಚಿ, ಓಮ ಬೊಕ್ಕ ಒಂಜಿ ನಾಲ್ ಬೆಳ್ಳುಳ್ಳಿ ದಾರಿ ಪಾಡ್ದು, ಬೊಕ್ಕ ಈ ತುಳಸಿದ ಕೊಡಿ ಪೂರ ಪಾಡ್ದುಂಡತೆ. ಒಂಜಿ ಗಂಡ ನೀರುಳ್ಳಿ ಪೂರ ಮೂರ್ದು ಪಾಡ್ದು, ಒಂಜಿ ಪೂರ ಪೊಡಿ ಮಲ್ತದು, ಮಿಕ್ಸಿಡ್ ಪೊಡಿ ಮಲ್ತದು, ಒಂಜಿ ನಾಲ್ ಲೋಟೆ ನೀರು ಮೈಪೊಡು. ಬೊಕ್ಕ ಒಂಚೂರು ಬೆಲ್ಲಲ ಪಾಡೊಡು ಐಕೆ. ಅವು ಒಂಜಿ ಕೊದ್ದಿ ಕೊದ್ದಿದ್ದು ರಡ್ಡ್ ಲೋಟೆ ಆವೊಡು. ಐನ್ ಒಂಜಿ ದಿನಕ್ಕೆ ಒಂಜಿ ಮೂಜಿ ಸರ್ತಿ ಪರಂಡ ಗುಣ ಆಪುಂಡು. ನಮಕ್ ಪಕ್ತ ಒಂಚೂರು ಶೀತ ಆಯಿನೆಕ್ಲ ನಮ್ಮ ಸೀದಾ ಆಸ್ಪತ್ರೆ ಬಲಿಪುವ, ಪಕ್ತ ಬಲಿಪೊಡುಂದಿಜ್ಜಿ. ದುಂಬುದ ಮರ್ದು ತೂಲೆ ಅವ್ವೆ. ಬೊಕ್ಕ ಎಂಜಿನ ಗೊತ್ತುಂಡೆ ಫ್ರೆಂಡ್ಸ್, ಎಂಕೊಂಜಿ ದುಂಬುದೊಂಜಿ ಸ್ಟೋರಿ ಮಲ್ತದ್ದು ವೀಡಿಯೋ ಪಾಡ್ದೆ. ಮಲ್ತದತ್ತ ಸ್ಟೋರಿ ದುಂಬುದ ಪಂಡದು, ನೇಜಿದ ಕೆಯ್ತ ಎಂಚ ದಾದ ಪಂಡದು. ಐಕೊಂಜಿ ಎಂಕ್ ಕಮೆಂಟ್ ಬತ್ತಿತ್ತು, ಅಕ್ಕ ಇರ್ ಪನೊಲಿಗೆ ಪಂಡಿಜಾರಂದು ಅಂದು. ಫ್ರೆಂಡ್ಸ್, ಸಾರಿ, ಪನೊಲಿದ ಒಂಚೂರು ನೆಂಪಾಯಿಜಿ ಎಂಕ್. ಪನೊಲಿ ಅಮ್ಮನಕ್ಲೆ ಕೊರಂಬಂಡ ನಮಕ್ ಪನೊಲಿ ಪನೊಲಿನ್ ಕೂಡೊಂದು ನಮ್ಮ ಇಡೀ ಪಂಡ ಪೇಂಟೆ ಪಂಡ ಅಂಚದಾಲ ಇಜ್ಜಿ. ಗೂಡಂಗಡಿ ಇತ್ತು ದುಂಬು ಮಲ್ಲದಲ್ಲ ಇತ್ತದಲಕ್ಕ ಬಿಗ್ ಬಜಾರ್ ಅವು ಒಂದು ಪೂರ ಒಲ್ಲ ಕುಡ್ಲಾಡ್ ಪೂರ ಉಪ್ಪು. ನಮ್ಮ ಅಲ್ಲಿಲ್ಲೇಡು ಒಂಜಿ ಗೂಡ ಅಂಗಡಿ ಇತ್ತು, ಎಲ್ಯ ಬಂದು ಒಂಜಿ ಗೂಡ ಅಂಗಡಿ ತಟ್ಟಿ ಕಟ್ಟದ್ದು ಅಂಚ ಇತ್ತುಂಡು. ಐಟ್ ಚಾತೋಡಿ ಸಕ್ಕರೆ ನಾವು ಒಂದು ಪೂರ ದಿವೊಂದು ಒಂತೊಂತೆ ದಿನ್ಸ್ the ದಿನ್ಸ್ ಒಂತೊಂತೆ ಪಾಡ್ದು ಸ್ಟೋರು ಅವ್ವೆ ನಮಕ್ ದುಂಬು. ಐಕ್ ಯಾನ್ ಉಂಡಾತೆ, ಎಂಕುಲು ಯಾನುಂದಾತ್ ಎಂಕುಲು ಕೊಯ್ಲಾಡ್ ದುಂಬು. ಅಪಗ ಯಾನ್ ಈ ಮೂಂಡಿದ ದಂಡು ಉಂಡತೆ, ಮೂಂಡಿದ ದಂಡು ಪತ್ತೊಂದು ಅಕ್ಕನ ಬೀಡಿಗೊನು ಒಂದಿತ್ತೆ. ಬೊಕ ಗೂಡ್ದ ಅಂಗಡಿಗೆ, ಗೂಡ ಅಂಗಡಿ ಪೂರ ಪೋವೊಂದಿತ್ತೆ. ಮೂಂಡಿದ ದಂಡನ್ ಅಂಚ ತರೆಟ್ ದಿವೊಂದುಂಡತೆ ಪೋವೊಂದಿತ್ತೆ ಮಲ್ಲ. ಅಪಗ ಮೂಂಡಿ ದಂಡು ಪೂರ ಒಪ್ಪೆದನ ಐನ್ ಪತ್ತೊಂದು ಯಾನ್ ಬೀಡ್ದಡೆ ಪೋವೊಂದು ಪೇರ್ ಕನಾರೆ. ಅಲ್ಪ ಬಾಡೋಟುಡು ಒಂಜಿ ಎಂಕ್ಲ್ನ ಇಲ್ಲುಂಡು, ದೂರೊಡು ಸಂಬಂಧದಕ್ಲ್ನ. ಅಕ್ಲ್ನೆಲ್ಲಡೆ ಪೇರಿಗೆ ಪೂರ ಪೋವೊಂದಿತ್ತೆ ಯಾನ್. ತೂಲೆ, ಇತ್ತೆ ಜೋಕುಲು ಮೂಂಡಿ ದಂಡ ಪತ್ತೊಂದು ಪೋವನ. ಬೊಕ್ಕ ಇತ್ತೆ ಉಂಡಿಜಿಂಡ ಜೋಕುಲೆಗ್ ಮೊಬೈಲ್ ಕೊರ್ಪುನು. ಬೊಕ್ಕ ಬಾರಿ ಬಂಗೋಡು ಸಾಲೆ ಪೋದುಲ ಬತ್ತದ ಅತ್ತಂಡ ಇಲ್ಲಾಲ್ ಪೊಂಜೋನಕ್ಲೆ ಆವಡ್ ಪೋಂಡ ಬತ್ತದ ಪಕ್ಕ ಪಕ್ಕ ಅಡಿಗೆ ಮಲ್ತದ್ದು ಮೊಬೈಲ್ ಒತ್ತುನು. ಎಂಕುಲು ಅಂಚತ್ ಎಲ್ಲಿಪ್ಪುನಾಗ, ಎಂಕುಲು ಎಲ್ಲಿಪ್ಪುನಾಗ ಎಂಜಿನ ಗೊತ್ತುಂಡೆ, ಎಂಕ್ಲೆ ಗೊಬ್ಬರ ಗೊಬ್ಬೊಂದಿತ್ತು ಎಂಕುಲು 24 ಗಂಟೆ ಅಲ್ಲ. ಒಂಜಿ ಪೆರದ್ದಾನೆ ಮನ್ನೆ ಪೂರ ಉಂಡಾತೆ, ಇಲ್ಲದೆಲ್ಲ ಇಜ್ಜಾಂಡ್. ಅಜ್ಜಿಲ್ಲಡೆ ಪೋಂಡ ಜಾಸ್ತಿ ಅಜ್ಜಿಲ್ಲಾಲ್ ಎಂಕುಲು ಹೆಚ್ಚ ಮಸ್ತ್ ಜೋಕುಲು, ಚಿಕ್ಕಮ್ಮನ ಜೋಕುಲು ಪೂರ ಒಟ್ಟುಗಾದ್ ಉಂಡಾತೆ. ಪೆರದ್ದಾನೆ ಮೊನ್ನೆ ಅಪ್ಪ ಪೆಟ್ಟುಡ್ದಿಂಚಿ ಪಾಡಿದ್ದೇರು. ಇದು ಇತ್ತೆ ಅಪ್ಪೆಮ್ಮೆನೆ ಪೆಟ್ಟು ಪಾಡ್ರೆ ಇಜ್ಜಿ ಬುಡ್ಡಿ. ಇತ್ತೆ ಅಜ್ಜಿನಕುಲು ಚಿಕ್ಕಮ್ಮನಕುಲು ಪೆಟ್ಟು ಪಂಡ ದಾನೆಕ್ ದಾನೆ ಅವು ಅಂಚತ್ತು ದುಂಬು ಅಂಚತ್ತು. ದುಂಬು ಅಜ್ಜಿ ಸರಿಕು ಕುಲ್ಲಾದೇರು. ಇತ್ತೆ ಅಜ್ಜಿ ಒಂಜಿ ಜೋರು ಮಲ್ತುಂಡನೆ ಆಪುಜಿ. ಅಜ್ಜಿನಕುಲು ಇಜ್ಜೆರ್, ಆಂಡ ಜೋರು ಮಲ್ತುಂಡಲ ಆಪುಜಿ. ದುಂಬು ಅಂಚತ್ತು, ಅಜ್ಜಿನ ಇರ್ದು ಚಿಕ್ಕಮ್ಮನ ಚಿಕ್ಕಮ್ಮನಕ್ಲ್ನ ಇರ್ದು ಪೂರ ಪೆಟ್ಟು ತಿನ್ನೊಂದಿತ್ತೆ. ಯಾನ್ ಎನ್ನ ಚಿಕ್ಕಮ್ಮನ ಜೋಕುಲು ಪೂರ ಒಟ್ಟುಗಾದ್ ಗೊಬ್ಬರ ಪೋವೊಂದಿತ್ತ. ಸೋಗೆ ಉಂಡಾತೆ, ಇಡೀ ಪಾಲೆದ ಸೋಗೆನೆ ಪತ್ತೊಂದು ಬರ್ಪುನು. ಪತ್ತೊಂದು ಬತ್ತದು ಐಟ್ ಕುಲ್ಲುನು, ಐಟ್ ಒಯ್ತೊಂದು ಪೋಪುನು. ಬೊಕ್ಕ ತಿಪ್ಪಿ ತಾರಾಯ್ದ ಬೊಕ್ಕ ಒಟ್ಟೆ ಇಂಜಿನಲ ಬಾಜನ ಇತ್ತಂಡ ನುಪ್ಪು ಆಜಿ ಮಲ್ಪುನು. ಮದಿಮೆ ಮದಿಮಾಲ್ ಆಟ ಪಂಡ ಮನ್ನೆ ಒಂಜಿ ಮಲ್ಲ ಮನ್ನೆ ಇಲ್ಯ ಮನ್ನೆನ್ ಮದಿಮಾಲ್, ಬೊಕ್ಕ ಮಲ್ಲ ಮನ್ನೆ ಅಂತ ಇತ್ತಂಡ ಮದಿಮೆ. ಐನ್ ಪೂರ ಐಕ್ ಪೂ ದೀದ್ ಅವು ಪೂರ ಎಂಕುಲು ಗೊಬ್ಬೊಂದಿತ್ತು ಎಲ್ಲಿಪ್ಪುನಾಗ ಅತೆ ಅಂಚ. ನಿಕುಲು ಗೊಬ್ಬುದಾರ ಇಜ್ಜಂದ್ ಗೊತ್ತುಜ್ಜಿ. ನಿಕುಲ್ಲ ಗೊಬ್ಬಾರ್ದು ಮೊಬೈಲ್ ಇಜ್ಜಾನ್ ಫ್ರೆಂಡ್ಸ್. ನಿಕುಲು ಏರ್ ಪೂರ ಅಂಚ ಗೊಬ್ಬುದಾರ ದಾದ ಬಂದು ಕಮೆಂಟ್ ಪಾಡ್ಲೆ. ಬೊಕ್ಕ ನಮ್ಮ ಪನೊಲಿ ಪನ್ಪುನತೆ, ಪನೊಲಿ ದುಂಬು ನಮ್ಮ ಪನೊಲಿ ಪಾಡೊಂದು ಪೋವೊಂದಿತ್ತು ಅಂಚಿಂಚಿ. ಪನೊಲಿ ಬೊಕ್ಕ ತೊಟ್ಟೆ ಕೂಡ, ಇತ್ತೆ ಪ್ಲಾಸ್ಟಿಕ್ ತೊಟ್ಟೆ ಬರ್ಪುಂಡತೆ, ಅವುಲ ಎಂಕ್ಲೆಗ್ ದುಂಬು ಐನ್ ಮಲ್ಲ ತೊಟ್ಟೆ ಇತ್ತಂಡ ಐನ್ ಪನೊಲಿದ ಲೆಕ್ಕ ಮಲ್ತುದು ಐನ್ ಪಾಡೊಂದು ಪೋವೊಂದಿತ್ತ ಮರಿಯಲೊಗು. ಬೊಕ್ಕ ಸಾಂತಾನಿ ತಿನ್ಪುನು. ಬೊಕ್ಕ ಅವ್ವೆ ಚಂಗುಲಿ ಬೊಕ್ಕ ಸಾಂತಾನಿ ಉಂದು ಪೆಲತ್ತರಿದ ಸಾಂತಾನಿ ಮಲ್ತುದು ಐನ್ ತಿನ್ಪುನು ತಿಂಡಿ ಪೂರ ಅವ್ವೆ ಎಂಕ್ಲೆ. ಬೊಕ್ಕ ದುಂಬು ಸಾಂತಿದ ಮರ ಅಂದಿತ್ತುಂಡು ಮಲ್ಲ ಮರ ಎಂಕಲ್ನ ಅಜ್ಜಿಲ್ಲಾಲ್ದಲ್ಪ ಐತ ಕಾಯಿ ಪೂರ ಉಂತುನು ಐನ್ ಗುದ್ದುದು ಐತ ಉಲಾಯಿದ ಬೊಂಡು ಬಾರಿ ಸೋಕು ಆಪುಂಡು ತಿನ್ನರೆ ಬೀಜದ ಬೊಂಡುದ ಲೆಕ್ಕ ಸೂಪರ್ ಆವೊಂತುಂಡು. ಐನ್ ತಿನ್ನುವಂತ ಕುಂಟಾಲ್ದ ಪರ್ಂದ್ ತಿನ್ಪುನು ಐನ್ ಇರೆನ್ ಪೀಪಿ ಮಲ್ತ್ ಉರ್ಪುನು. ಬೊಕ್ಕ ಎಂಜಿನ ಗೊತ್ತುಂಡೆ ಕುಡೊಂಜಿ ಇಸಯ ಎಂಜಿನ ಪಂಡ ಕುದುಕ ಬಚ್ಚಿರೆ ತಿನ್ನೊಂದಿತ್ತ ಅಜ್ಜಿನಕುಲು ಬಚ್ಚಿರೆ ತಿನ್ನಾಗ ಎಂಕ್ ಬಾರಿ ಆಸೆ ಆಪುಂಡು ಚ ಕೊರ್ತುವೆಡೆ ಆನ್ಲ ಬಚ್ಚಿರೆ ತಿಂತುವೆ ಪಂದ್. ಅಪನಗ ಎಂಕುಲು ಉಂಡಾತೆ ಈ ಕುದುಕ ಬಚ್ಚಿರೆ ಪಂದ್ ನಿಕುಲು ತಿಂತಾರ ದಾದ ಅಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಕುದುಕ ಬಚ್ಚಿರೆ ಒಂಜಿ ವೇಳೆ ನಿಕ್ಲೆಗ್ ಗೊತ್ತೇ ಇಜ್ಜಿಂದಂಡೆ ಯಾನ್ ನಿಕ್ಲೆಗ್ ತೋಜ್ಪಾವೆ ಒಂಜಿ ಯಾನ್ ವೀಡಿಯೋ ಮಲ್ಪೆ ಪೋಂಡ ತೋಜ್ಪಾವೆ ಯಾನ್. ಐಕ್ ಈ ನಾದೆಲ್ ಪೂತ ಬೆಂಡೆ ಪೂ ಉಂಡತೆ ಬೆಂಡೆ ಪೂನು ಐಕ್ ನಾದೆಲ್ ಪೂತ ದೈ ಇಂದ್ ಪನ್ಪುನು ಐತ ಇರೆಲ ಕುದುಕ ಬಚ್ಚಿರಲ ಅವು ತಿನ್ನೊಂದಿತ್ತೆ ಎಂಕುಲು. ಬೊಕ್ಕ ಈ ಮದಿಮಾಲ್ ಮದ್ಮೆದ ಆಟ ಗೊಬ್ಬುಂದುಲ್ಲೆ ಮದ್ಮೆ ಮನೆ ಪೂರ ಮಲ್ತುದು ಐಕ್ ಬಚ್ಚಿರೆ ಬಜ್ಜಿ ಪಗಪಾರೆ ಕುದುಕ ಬಚ್ಚಿರೆ ದೀದ್ ಎಂಕುಲು ಬಚ್ಚಿರೆ ಬಜ್ಜಿ ಪಗತೊಂದಿತ್ತ. ಅಂಚ ಪೂರ ಎಂಕ್ಲೆ ಎಂಚ ಟೈಮ್ ಪಾಸ್ ಆವೊಂದಿತ್ತುಂದು ಗೊತ್ತಾವೊಂದಿಜ್ಜಾಂಡ್. ಚಿಕ್ಕಮ್ಮನ ಜೋಕುಲು ಮುಲ್ಕಜ ಮಾಡೋದ ಬೊಕ್ಕ ಮುಲ್ಪ ಕಲಕೆ ಸಂಗೋಟದ ಪೂರ ಅಕಲ್ ಸಾಲೆ ರಜೆ ಇತ್ತುಂಡ ಪೂರ ಒಟ್ಟುಗಾದ್ ಅವ್ಲೇ ಅಜ್ಜಿಲ್ಲಾಲ್ ಗೊಬ್ಬೊಂದಿತ್ತ ಹೆಚ್ಚಾದ್. ಬೊಕ್ಕ ಸಾಲೆಗ್ಲ ಮಾತೆರ್ಲ ಒಂತೊಂತೇನೆ ಪೋತುನು ಅಪಗ. ಇತ್ತೆ ನಮನ ಜೋಕುಲು ಪೂರ ಕಲ್ತುದೆರ್ ಅಪಗ ಒಂತೊಂತೇನೆ ಸಾಲೆ ಪೋತುನು ಎಂಕುಲು ಪೂರ ಅಜ್ಜಿಲ್ಲಾಡೆ ಇಪ್ಪೆದು ಅಂಚ. ಬೊಕ್ಕ ಉಂಡಾತೆ ಅವ್ವೆ ಮಲ್ತ್ ದುಂಬು ಪತ್ರ ಅಡ್ಡೆ ಬೊಕ್ಕ ಈ ತೊಂದರ್ದರಟ್ ಮೈ ತೀಪುನು ಕಲ್ತಪ್ಪ ಬೊಕ್ಕ ಉಂದು ಗೆಂಡದ ಅಡ್ಡೆ ಬೊಕ್ಕ ಅಪ್ಪಲ್ ರೊಟ್ಟಿ ಅವು ಪೂರ ದುಂಬುದ ಕಾಲೋಡು. ಬೊಕ್ಕ ದುಂಬುದ ಕಾಲ ಪಂಡ ಹೆಚ್ಚ ದುಂಬತ್ತು ದುಂಬು ಪಂಡ ಎಂಕೊಂಜಿ ಒಂಜಿ 30 ವರ್ಷಗು 35 ವರ್ಷದ ದುಂಬುದ ಪನ್ಪುನಿ ಯಾನ್. 35 ವರ್ಷದ ಒಂಜಿ ದುಂಬು ದಿವಸ ಒಂಜಿ 10 ವರ್ಷದ ಬೊಕ್ಕ ಅಜ್ಜಿಲ್ಲಾಡೆ ಇಪ್ಪೆದ್ ಹೆಚ್ಚಾದ್ ಇಪ್ಪೆದ ಕೊಯ್ಲಾಡ್ಲ ಅಂಚೆನೆ ಅಕ್ಲು ಬರೊಂದಿತ್ತೆರ್ ಕೊಯ್ಲ ಒಂಜಿ 30 35 ವರ್ಷ ದುಂಬುದ ದುಂಬುದ ಪಂಡ ಮಸ್ತ್ ದುಂಬುದತ್ತು ನಿಕುಲು ಎನ್ನಾರ್ ಇರೆ 100 ವರ್ಷ ಆಯಿಲೆಕ್ಕ ಪಾತೆರುವಾರಂದು ಅಪಗದ ಪೂರ ಎಂಚನ ಅಂದ್ ಗೊತ್ತುಜ್ಜಿ. ಇತ್ತೆ ಅಪಗದ ಯಾನ್ ಪನೊಂದುಲ್ಲೆ ಒಂಜಿ 30 ವರ್ಷಗ್ ದುಂಬು ದಿವಸ ಪನೊಂದುಲ್ಲೆ ಯಾನ್. ಅಪ ನಮ್ಮ 30 35 ವರ್ಷಗು ದುಂಬು ದಿವಸ ಪನ್ಪುನಿ ಯಾನ್. ಅಪಗ ಪೂರ ಇತ್ತೆ ಪೂರ ಒಂಜಿ 10 25 ವರ್ಷದ ಬೊಕ್ಕ ಇಂಪ್ರೂವ್ ಆಯಿನಿ ನಮನ ಸಿದ್ದಕಟ್ಟೆ ಆವಡ್ ಒಲ್ಪಲ ಪೂರ ಇಂಪ್ರೂವ್ ಆಯಿನಿ ಇತ್ತೆ. ದುಂಬು ಬಜಿಯಲ್ಲಿ ಇಲ್ಲೇ ಗೂಡಂಗಡಿ ಪೂರ ಇಪ್ಪೆದನ್ ಪೊಡಿ ಬಜ್ಜಿ ಇಲ್ಲ ಅಜ್ಜಿಲ್ಲ ಚಾತ ಕನ್ನಲ್ಲ 24 ಗಂಟೆ ಎಲ್ಲ ದುಂಬು ರವ್ವೆ ತಿಂದದ್ದು ಎಂಕುಲು ಏತ್ ನೂಲು ಪಾಡುವಂತ ನಿದ್ರೆ ಅಂದಿಜ್ಜಿ. ಪುಲ್ಯಕೋಲ್ಡ್ ಅಜ್ಜಿ ಮೆನ್ಪುನು ಲಕ್ಕಲೇ ಚಿಕ್ಕ ಬೀಡಿ ಆಟ್ರೆ ಪುಲ್ಯೋಲು ನೂಲು ಪಾಡ್ಲೆಂದು ಅವು ಏತ್ ಗಂಟೆ ಆತನಂದು ಎಂಕ್ಲೆಗ್ ಗೊತ್ತುಜ್ಜಿ. ದುಂಬಂಡ ಗಡಿಯಾರ ಪೂರ ಇಪ್ಪೆಜಿ ಗಂಟೆ ಇಜ್ಜಿ ದುಂಬುಂಡತೆ ಇತ್ತೆ ದಕ್ಲಂಡ ಬದುಕರ್ನ ಇಜ್ಜಿ ತೋಜುನು ಎಂಕ್ ಇತ್ತೆದ ಜನ್ರೇಷನ್ಡ್. ದುಂಬು ನಮ್ಮ ಜಾಲು ಪೋಪುನು ಏತ್ ಗಂಟೆ ಆಂಡ್ ಅವು ಒಂಜಿ ಜಾಲುಡು ನಿರೆಲು ಉಂಡತೆ ಅವು ಮದ್ಯೊಡು ಒಂಜಿ ನಿರೆಲು ಚೂರು ಬೂರ್ನುಂದನಾಗ ಅವು ಈತ್ ಗಂಟೆ ಆಂಡ್ ಎನ್ನ ಅಜ್ಜಿಗ್ ಚಿಕ್ಕಮ್ಮನಕ್ಲೆ ಗೊತ್ತಾಪೇದುಂಡು 12 ಅರೆ ಆಂಡ್ ಐದೊಂಚೂರು ದುಂಬು ಪೋಂಡ ನಿರೆಲ್ ಮಾಡುದ ಅವು ನಿರೆಲ್ ದುಂಬು ಪೋಂಡ ಅಪಲ ಅಪಗನ ಅಪಗಲ 2 ಗಂಟೆ ಆಂಡ್. ಬಯ್ಯನ ಸಾಲ್ ಜೋಕುಲು ಬುಡ್ನಾಗ ಗಂಟೆ 4 ಆಂಡ್. ಬೊಕ್ಕ ಈ ಪಲ್ಲಿದ ಬಾಂಗ್ ಪೂರ ಆಪುಂಡತೆ ಅಪಗದ ಪೂರ ಅವು ಪೂರ ಗಂಟೆ ನಮಕ್ ಗಡಿಯಾರ ಪೂರ ಇಪ್ಪೇಜಿ ಅಪಗ ನಮಕ್ ಅವು ಗಂಟೆನೆ ಈತ್ ಗಂಟೆ ಆಂಡ್ ಅಂದ್ ಅಂಚ ಪೂರ ನಮಕ್ ಅಂಚಾದಿಪ್ಪುನಗ ಏತ್ ಬಂಗೋಡು ನಮ್ಮ ದಿನದೇದ ತೂಲೆ. ಮೊಬೈಲ್ ಇಜ್ಜಿ ಅಪಗ ಫೋನು ಲ ಇಜ್ಜಿ ಕಾಕಂದು ಕಾಕಜಿ ಬರೇದು ಬೊಂಬಾಯಿಡ್ ಪೂರ ಇತ್ತೆ ಎಡ್ಡ ಪೋಸ್ಟ್ ಮ್ಯಾನ್ ಮುಖಾಂತರ ಪೋಸ್ಟ್ ಬತ್ತದು ಪೋಸ್ಟ್ ಮ್ಯಾನ್ ನಮ್ಮ ಕನತ್ ಕೊರ್ಪುನು ಐನ್ಲ ಕೂಡ ಏರೆಡ್ಡ ಬರೆಪಾರೆ ಪೂರ ಪೋಪುನ ಪೂರ ಇತ್ತುಂಡು. ಅಪಗ ಪಂಡ ಎಂಕ್ಲೆಲ್ಲ ಅಲ್ದು ಪೂರ ಇಜ್ಜಿ ಏರ್ಲ ಬೊಂಬಾಯಿಡ್ ಕುಡ್ಲಾಡ್ ಪೂರ ಇಜ್ಜಾಂಡ್. ಅಲ್ಪ ಅಜ್ಜಿಲ್ಲಾಲ್ದ ಕೈತಾಲ್ದ ಅಕ್ಲು ಏರ್ಲ ಪೋದಿತ್ತೆ ಡೈನ್ ಪೂರ ಬರೆಪಾರುಂಡು ಅಪ ಎಂಕುಲು ಕೆಬಿ ಕೊರ್ಪುನು ಎಂಜಿನ ಪೂರ ಬರೆಪೇರು ನೆಟ್ ಬಂಡದ್ದು ಅಂಚ ಪೂರ ಇತ್ತುಂಡು. ಅವು ಕಾಕಜಿ ಬನ್ನೇಟ ಕಾತು ಕುಲ್ಲೆದ್ದು ಟೆಲಿಗ್ರಾಮ್ ಬನ್ನೇಟ ಕಾತು ಕುಲ್ಲೊಂದಿತ್ತ ನಮ್ಮ ಅಪಗ ಅಂಚ ಪೂರ. ಇತ್ತೆ ಪೂರ ಅಂಚತ್ತು ಇತ್ತೆ ಓಲ್ ಪಿದಯರೋಡು ಇತ್ತುಂಡಲ ನಮ್ಮ ಖಾಲಿ ವೀಡಿಯೋ ಕಾಲ್ ಮಲ್ತುದು ಅಕ್ಲೆನ್ ತೂವರೆ ಆಪುಂತುಲ್ಲೆ ದುಂಬು ಪೂರ ಅಂಚ ತೂವರೆ ಇಜ್ಜಾಂಡ್. ದುಂಬುದೊಂಜಿ ಏತ್ ಬಂಗದ ದಿನ ಪಂಡ ಮಸ್ತ್ ಮಸ್ತ್ ಬಂಗ. ಅಪಗ ಅಜ್ಜಿಲ್ಲಲ್ ಕಾಡ ಪಂಜಿ ಪೂರ ಉಪ್ಪೇದುಂಡು. ಏರ್ಲ ಕಾಡದ ಪಂಜಿ ಪತ್ತಿ ಎಡ್ಡ ಐನ್ ಕನತ್ ಕೊರೊಂದು ಕಚ್ಪ್ ಮಲ್ತೊಂದು ಪೂರ ಇತ್ತ. ಅಪ ಖುಷಿ ಇತ್ತ ದಿನಾನೇ ನನ ಬರ್ರೇನೆ ಇಜ್ಜ ಖುಷಿ ಎಂಕ ಮಸ್ತ್ ಖುಷಿ. ಅಂಬಿ ಪೂಜುನು ತಡ್ ಪಾಲೆದ ಉಂದು ಒಂಜಿ ಮಲ್ಲ ಒಂಜಿ ಪಾಲೆನ್ ತುಂಡು ಮಲ್ತದು ಇಂಚ ಐನ್ ಕರ್ತು ತುಂಡು ಮಲ್ತದು ಐಟ್ ಇಂಚ ಅಂಬಿನ್ ಇಂಚ ಪೂಜೊಂದು ಬರ್ಪುನು. ಇಲ್ಲಾಡ್ ಆಟಿದ ಅಮಾಸೆದ ಅಪಗ ಪೂರ ಅಜ್ಜಿ ಇಲ್ಲಾಡ್ ಎಂಕ್ಲ ಕೊಯ್ಲಾಡ್ ಇಲ್ಲಾಡ್ ಪೂರ ಅಂಚ ಪೂರ. ಅಪ ಏತ್ ಖುಷಿ ಆವೊಂದಿತ್ತುಂಡು ಗೊತ್ತುಂಡೆ ಅವು ಪೂರ. ಅವು ಏಪೊರ ಉಂಗುಂಡು ಉಂದು ಕಾಪುನು ನಮ್ಮ ಐಟ್ ಐಟ್ ನೆಲಟ್ಟೆ ಜೆಪ್ಪೇದ ನಮ್ಮ. ಅಪಗ ನಮ್ಮ ಕಾರ್ದಡಿ ಬೇನೆ ಬೊಕ್ಕ ಮಂಡೆ ಸೂ ಅವು ಉಂದು ಪೂರ ಇಜ್ಜಾಂಡ್. ಅಂಬಿದ ಅವು ಗಮ್ಮ ಉಂಡತೆ ಅಂಬಿದ ಅವು ಬಾರಿ ಕಮ್ಮೆನ ಎಂಕ್ ಅಂಬಿ ಯಾನ್ ಕೈಟೆ ಮೂಲ್ಲ ನಮ್ಮ ಇಲ್ಲಲ್ಲ ಯಾನ್ ಅಂಬಿನ ಅಂಚ ಕೈಟೆ ದೆಪ್ಪೆ ಯಾನ್ ಮುದ್ದೆ ಇಂಚ ಇತ್ತುಂಡ ಕೈಟೆ ದೆಪ್ಪುನು. ಅಪಗ ಪೂರ ಅಂಬಿ ಪೇಜೊಂದು ಆತದ್ದು ಅಜ್ಜಿ ಪನ್ಪುನು ಆರ್ ಬೀರ್ದಡೆ ಪೋಯಿ ಒಟ್ಟಿಗೆ ದಾಲ ಇಜ್ಜಾತೆ ಬೇಲೆ ನೂಲು ಪಾಡ್ರೆ ಪೂರ ಕುಲ್ಲರಂದು ಇಜ್ಜಾಂಡ್ ಎಂಕ್ಲೆಗ್ ಅಪಗ. ಗೋಂಕು ಪೆಜ್ಜುನು ಐನ್ ಬೀಜ ಪೀಂಟಾದ್ ಐನ್ ನುಂಗಾರ ಪಾಡ್ನು ಬೊಕ್ಕ ಅಪ್ಪಲ ಮಲ್ತೊಂತೇರು ಐನ್ ನುಂಗಾರ ಪಾಡ್ನು. ಬೊಕ್ಕ ತಾರು ಪೋದು ಮೀನು ಪತ್ತೊಂದು ಬರ್ಪುನು ಅಲ್ಪ ತಾರು ಇತ್ತುಂಡು. ತಾರು ಪೋದು ಎಂಕುಲು ಮೀನು ಪತ್ತುದು ಕನವಂತ ಒಂಜಿ ಈತ್ ಮೀನು ಪತ್ತುದು ಕುಂಟುಡೆ ಐನ್ ಇಂಚ ರಡ್ಡ್ ಜನ ಸೇರ್ದು ಪತ್ತುದು ಒಂಜಿ ಈತ್ ಕಂತುಂಡಲ ಐತ ಅಜ್ಜಿ ಸಾರು ಮಲ್ತೊಂದು ಇತ್ತೇರು. ತೂಲೆ ಏತ್ ಒಂಜಿ ಖುಷಿ ಏಪೊರ ಕಜಿಪ್ ಆಪುಂಡು ಅಂದ್ ಕಾಪುನು. ಆ ಒಂಜಿ ಮೀನು ತಿಕ್ಕುಂಡಲ ನಮಕ್ ಬಾರಿ ಖುಷಿ ಅಪಗ. ಅಂಚ ಐರ್ದ್ ಬೊಕ್ಕ ಹೆಚ್ಚಾದ್ ನಮ್ಮ ತಾರಡೆ ಕುಂಟಾರ್ದುನು ಅಲ್ಪನೆ ಮೀಪುನು. ಆ ಒಂಜಿ ವಾವ ಗುಂಡಿ ಬಂಡದ ಐನ್ ಎಂಕುಲು ಪಂಡ್ರೆ ಉಂಡು ಐಕ್ ಒಂಜಿ ಈತ್ ಮಲ್ಲ ಕಲ್ಲ ಇಂಚಿನ ಪತ್ತೊಂದು ಪೋದು ಉಂದುವೇ ಗುಂಡಿ ಪನ್ಪುನು. ಅಡೆಗೆಲ ಆಗಿದ್ ಕಲ್ಲು ಪೆಜ್ಜುನಕುಲು ವಿನ್ನಾಯೆರ್ ಲೆಕ್ಕ. ಒಂಜಿ ಎಲ್ಮ ಜನ ಸೇರ್ದ್ ತಾರುಗು ಮೀಯರೆ ಪೋವೊಂದಿತ್ತ. ಇತ್ತೆ ನಮ್ಮ ಜೋಕ್ಲೆನ್ ಕಡಪುರಾನ ಅವ್ಲ ಗುಂಡಿ ಉಂಡ ಅಕುಲು ಗುಂಡಿಗ್ ಲಾಗಿನಗ ಎಂಜಲ ಕಲ್ಲು ಮೀನ್ ತಾಗುಂಡ ಮೀನ್ ಎಂಕ್ಲೆಗ್ ಜೂವನ್ ಕೈಟ್ ಪತ್ತೊಂದಿಪ್ಪುನು. ಜೋಕುಲು ಪಂಡ ಆತೊಂಜಿ ಜಾಗ್ರತೆಡ್ ಇತ್ತೆ ಉಲ್ಲ ನಮ್ಮ ದುಂಬು ನಮನ್ ಏರಂಡ ಜಾಗ್ರತೆ ಮಲ್ತೊಂದಿತ್ತೆರ ಏರ್ಲ ಇಜ್ಜಿ. ಓಲು ಪೋಂಡ ಓಲು ಬತ್ತುಂಡಲ ನಮನ್ ಕೇರ್ ಮಲ್ತೊಂದು ಇಜ್ಜಾಂಡ ಆತುದಲ್ಲ ಜೋಕುಲೇನು ಬುಡ್ದು ಬುಡ್ದು ಉಪ್ಪುವೆರ್. ನಮ ಓಲ್ಲ ಆಯ್ತದ ಓಲ್ಲ ವನಸ್ ಮಲ್ತೊಂದು ಅಂಚ ಪೂರ ಅಜ್ಜಿ ಜೋರಿತ್ತೆರ್ ಅರೆ ಪಂಡ ನೂಲು ಪಾಡೊಡು ಎಂಕುಲು ಬೀದಿ ಆವಡತೆ ಅಂಚ ಅಪ್ಪ ಬರೋಡಿತ್ತು ನಾರ್ ಕ್ಯಾರ್ ಮಲ್ತೊಂದಿತ್ತೆರ್. ಪಂಡ ಈ ನೀರು ಜಪ್ಪೊಚ್ಚಿ ಸೂ ಬೊತ್ತಾವೊಚ್ಚಿ ಬೊಕ್ಕ ನುಪ್ಪು ಜಾದಿ ಒಚ್ಚಿ ಅಂಚ ಪೂರ ನಮನ್ ಕ್ಯಾರ್ ಮಲ್ತೊಂದು ಏರ್ಲ ಇಜ್ಜಾಂಡ್. ನಮ ಪೂರ ಬೇಲೆಲ ನಮನೆ ಕೆಲಸ ಮಲ್ಪೊಡಿತ್ತುಂಡು. ಏತ್ ಮಲ್ಲ ಕರಂಡಲ ಜಾದಿದ್ ಕಬಿಡ್ನ ಇತ್ತೆದ ಜೋಕ್ಲೆಗ್ ನನಲ ಕಬಿ ನುಪ್ಪು ಕಬಿಡ್ರೆ ಗೊತ್ತುಜ್ಜಿ. ಕೆಲವು ಜೋಕ್ಲೆಗ್ ನುಪ್ಪು ಬೆಯ್ತುನಂದು ತೂವರ್ಲ ಗೊತ್ತುಜ್ಜಿ ಅಂಚ ಪೂರ. ನಮ್ಮ ಅಪಗ ಏತ್ ಬಂಗುಡು ಏತ್ ಏರೆ ಯಾನ್ ಕೊಯ್ಲಾಡ್ ಏರ್ಲ ಬೇಲಿ ಪಾಡ್ದಿಪ್ಪೆರ್. ಅಪ ಬೇಲಿ ಹೆಚ್ಚಾದಿತ್ತ ಕಂಪಾಂಡತೆ ಅಪ ಬೇಲಿ ಪಾಡ್ನ ಐಕ್ ಈ ನೆತ್ತ ತಲಕ್ಕೆ ಕಂಗ್ದ ಬೊಕ್ಕ ಈ ಎಂಚಿನ ಇಂದ್ ಎಂಚಿನತನ ಪೂರ ತಲಕ್ಕೆ ಪೂರ ಬೇಲಿ ಕಟ್ಟೊಂತೆ ತಂಪಾಡದೆಲ್ಲ ಕೈನ್ ಪೂರ ದೆತ್ತುದು ಏರ್ಲ ಚಿಕ್ಕಮ್ಮನಕುಲು ಮೀನ್ ಬತ್ತೆಡ್ಡ ಅಕಲ್ನ ಬೇಲಿದ ಪೂರ ಕನಕ್ ದೆತ್ತೊಂದು ಬತ್ತು ಚಾದಿ ಒಂದು ನುಪ್ಪು ಕಾಚಿ ಮಲ್ತೊಂತೆ ಎಲ್ಲಿಪ್ಪುನಾನೆ ನುಪ್ಪು ಕಾಚಿ ಪೂರ ಮಲ್ತೊಂದಿತ್ತೆ ಅಂಚ. ನಮನ್ ಸೂತಾಯಿ ತಡೆ ಪೋಚಿ ಬೆಂದುರು ಸೂ ಪಾಡೊಚ್ಚಿ ಇತ್ತೆ ಜೋಕ್ಲೆ ನಮ ಪನ್ಪ ಸೂತಾಯಿ ತಡೆ ಪೋಚಿ ಬೆಂದುರು ಸೂ ಪಾಡೊಚ್ಚಿ ಬೊಕ್ಕ ತೋಡು ಜಪ್ಪೊಚ್ಚಿ ಪೂರ ಪನ್ಪ ನಮನೆ ಅಕ್ಲೇನ್ ಪೂರ ಉಂದು ಪಂಡ ಉಂದು ಮಲ್ತ್ ದೀತ ನಮನೆ ಕೊಂಡಾಟ ಮಲ್ತ್ ಜೋಕ್ಲೆನ್ ದುಂಬುದ ಅಕ್ಲು ಏರ್ಲ ನಮನ್ ಕೊಂಡಾಟ ಮಲ್ದೆರ್ ಏರ್ಲ ಕೊಂಡಾಟ ಮಲ್ತೀಜೆರ್ ಅಂಚ ಜೋಕ್ಲೆಗ್ ಇತ್ತೆಲ ಅಂಚೆನೆ ಇಪ್ಪೊಡುಂದು ಆಪುನ ಮೊಬೈಲ್ ಕೊರ್ರೆ ಬಲ್ಲಿ ಎಂಕುಲು ನೀರು ದ ಬಾಲ್ದಿಡ್ ನೀರು ದೀದ್ ಐಟ್ ಗೊಬ್ಬಾದ್ ವನಸ್ ಮಲ್ಪವುಂತೆ ಎನ್ನ ಎನ್ನ ಜೋಕುಲೇನ್ ಮಾತೆರ್ನ ಜೋಕುಲೇನ್ಲ ಅಪಗ ಅಂಚೆನೆ ಬಾನುಡು ಪಕ್ಕಿ ಪೋಪುನ ತೂಪಾದ್ ಪೂರ ವನಸ್ ಮಲ್ಪವೊಂದಿತ್ತ ಅವು ಒಂಜಿ ಆರೋಗ್ಯವಾದ್ ಇತ್ತೆರ್ ಜೋಕುಲು ಅಪಗ. ಇತ್ತೆ ನನಲ ಅಂಚೆನೆ ಬರೋಡು ಎನ್ನುನು ಅವು ಮಾತ್ರ ಬರ್ರೆ ಸಾಧ್ಯನೇ ಇಜ್ಜಿ ನನ ಅಂಚ. ಅವು ಖಂಡಿತವಾದ್ಲ ನನ ಅಂಚ ಬರಂದ ಆ ದಿನ ಬರಂದ್ ನಮ ಒಂಜಿ ಕೊರೋನಡ್ ಉಪ್ಪುನಗ ಅದೊಂದು ದಿನ ಬೊಕ ಒಂಜಿ ಇಂದು ದಿನ ಏಪಲ ಬರ್ರೆ ಸಾಧ್ಯನೇ ಇಜ್ಜಿ. ಬೊಕ ನೋಕಟ್ಟೆ ನೋಕಟ್ಟೆ ತಿನ್ನೊಂದಿತ್ತ ನೋಕಟ್ಟೆ ತಿನ್ನೊಂದಿತ್ತ ನೋಕಟ್ಟೆದ ಕಾಯಿ ಉಂಡತೆ ಐನ್ ಕೂಡ ಯಾನ್ ತಿಂತೆ ಬಡವುಗು ಐನ್ ಕೂಡ ತಿನ್ನೊಂದಿತ್ತೆ ಯಾನ್. ಬೊಕ ಈ ರೆಂಜಿರ್ದ ಪೂ ಪೆಜ್ಜಿದ್ ಐನ್ ಸುರಿದ್ ತರೆಕ್ ದೀವೊಂದಿತ್ತ ನಮ್ಮ ಒಂಜಿ ಬಾರಿ ಕಮ್ಮೆನ ರೆಂಜಿರ್ದ ಪೂ ಇತ್ತೆ ಐನ್ ಏರ್ಲ ಪೆಜ್ಜಾರ ಪೋಪೆರ್ ಏರ್ಲ ಪೆಜ್ಜಾರ ಪೋಪುಜೆರ್. ಬೊಕ ದುಂಬು ಅಜ್ಜಿನಕುಲು ಪೂರ ಮಸ್ತ್ ಜನ ಇತ್ತೆರ್ ಎಂಕ್ ಕೊಯ್ಲಾಡ್ ಮಸ್ತ್ ಜನ ಅಜ್ಜಿನಕುಲು ಬಾಡೋಟದ ಒಂಜಿ ಅಜ್ಜಿ ಇತ್ತೆರ್ ಪೂವಕ್ಕಂದ್ ಬೊಕ್ಕ ದೇವಕ್ಕಿಂದ್ ಒಂಜಿ ಅಜ್ಜಿ ಇತ್ತೆರ್ ಅಪ ಮಸ್ತ್ ಅಜ್ಜಿ ಅಜ್ಜೆರ್ನಕುಲು ಇತ್ತೆ ನಮಕ್ ಅಜ್ಜಿನ್ ಅಜ್ಜೆರ್ನಕ್ಲೆನ್ ತೂವರ್ನೆ ಇಜ್ಜಿ. ಇತ್ತೆ ಕಂಡನಿ ಬೊಡೆದಿ ಜೋಕುಲು ಈತೆ ಒಂಜಿ ಇಲ್ಲಾಡ್ ಚಿಕ್ಕಪ್ಪ ಚಿಕ್ಕಮ್ಮ ಅಜ್ಜಿ ದೊಡ್ಡ ಉಂದು ಪೂರ ಲೆಪ್ಪರ್ನೆ ಇಜ್ಜಿ ನನ ನನ ಅಂಚ ಪೂರ ಉಂಡು. ಎನ್ನೊಂಜಿ ಫ್ರೆಂಡ್ ಫೋನ್ ಮಲ್ತೊಂದುಲ್ಲೆರ್. ಫ್ರೆಂಡ್ ಎನ್ನ ಗಡಿ ಗಡಿ ಫೋನ್ ಬರೊಂದುಂಡು. ಮಲ್ಲೆಜ್ ಬೊಕ್ಕ ಪಾತೆರ್ಗ. ಅಂಚಾದ್ ಉಪ್ಪುನಗ ಓಕೆ ಫ್ರೆಂಡ್ಸ್, ದುಂಬುದ ಪೂರ ಪಂಡೆ ಪನ್ನೊಲಿ ದವು ಉಂದು ಪೂರ ಪಂಡೆ. ನನೊಂಜಿ ವೀಡಿಯೋದೊಟ್ಟಿಗೆ ಅನ್ನಿಕ್ಲೆ ತಿಕ್ಕುವೆ. ಮಸ್ತ್ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್. ಈ ವೀಡಿಯೋನು ಆಯ್ನಾತ್ ಶೇರ್ ಮಲ್ಪುಲೆ. ಮಸ್ತ್ ಜನಕ್ಕೆ ಈ ವೀಡಿಯೋನ ಕಡಪುರ್ಲೆ. ದುಂಬುದ ಸ್ಟೋರಿ ಎಡ್ಡೆ ಉಂಡು. ಮಸ್ತ್ ಜನ ಕಡಪುರ್ಲೆ. ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್. ಎಂಕ್ ನಿಕ್ಲೆನ ಸಪೋರ್ಟ್ ಮುಖ್ಯ. ಬಾಯ್ ಫ್ರೆಂಡ್ಸ್.